ಲೋ ಏಳಂಜಾರೆಗೆ ಅಂಚ ಬಾಯಿ ಬಟ್ಟ ಅಂತಂದಿಲ್ಲೇರು అయ్యో ఇంకొంచెం కామెంట్ అడిగి మామి దెంజి కెర్నేను మావాడ ఒంజి మల్ల ಪಿಲಿನಿ ಕೇರ್ಲೆಕ್ಕ ಒಂದೊಂದಿಲ್ಲೇರು ಮಾವಾಡ ಸ್ಟೋರಿ ಅನ್ಬಿಡಿ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಯಾರು ನನ್ನನ್ನು ಇನ್ನೂ ಕೂಡ ಫಾಲೋ ಮಾಡ್ಲಿಲ್ಲ ಅವರು ಫಾಲೋ ಮಾಡಿ ಅದರ ಲಿಂಕ್ ಅನ್ನು ನಾನು ಕೆಳಗಡೆ ಕೊಟ್ಟಿರ್ತೇನೆ. ಓಕೆ, ಹಾಗೇನೆ ಇದುವರೆಗೆ ನನ್ನ ಚಾನಲ್ ಯಾರು ಸಬ್ಸ್ಕ್ರೈಬ್ ಮಾಡ್ಲಿಲ್ಲ ಅವರು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ. ಓಕೆನಾ? ಹಾಯ್ ಫ್ರೆಂಡ್ಸ್, ಎಂಗ್ಲಿಗೆ ಬೊಲ್ಪಾಂಡಿತ್ತೆ ಎಂಗ್ಲು ಚೂರ್ಲಕ್ನ ಚೂರ್ ಲೇಟ್ ಅಂಡ್ ಬಂಡ ಇನಿ ಎಂಕ್ಲು ಪೋಪುನ ಹಾಕ್ಲಿಲ್ಲಡೆ ನಾನು ಎಲ್ಲರದಕ್ಕೆ ಎಂತೂ ಬೇಗಲ ಹಾಕ್ಕೊಂಡ ಉಂಡೆ ಅಂಚ ಇನಿ ಅಂಚ ಲೇಟ್ ಹಾಕ್ಯ ಎನ್ನ ಬಾಬಿನ ಚಾಪರ್ದ ಅಂಡು ಪಪ್ಪ ಪೂರ ತಿನ್ನಾಂಡು ಎಂಕ್ಲಿಗೆ ಆದ ಹೊಡತಿ ಚಾಯ ಪಂಡ ನನ್ನ ಹಸ್ಬೆಂಡ್ ಕಾತು ಹೋಗೋದಿಲ್ಲ ಅಂಚ ಒಟ್ಟಿಗೆ ಚಾ ಬರೋಲ್ಲಿ ಮಾಮಿ ಓಡ್ ರೊಟ್ಟಿ ಬಂತದೇರು ಓಡ್ ರೊಟ್ಟಿಲ ಮೀಂದ ಕಚ್ ಪೂರ ಉಂಡು ಅಂಚ ಬೊಕ್ಕ ಮಾಮನ ಮಗಲು ಪೋದಾಂಡು ಅಲ್ಲಿ ಪೋನಾಗ ಎಂಗ್ಲಿಗೆ ಗೊತ್ತೇ ಆಯ್ಜಿ ಪಂಡ ಏನ ಎಲ್ರಮ್ ದಿದಿತ್ತೆ ಅಲ್ಲಿ ಪೋನಾಗ ಇಂಕ ಗೊತ್ತಾವಳು ಅವು ರೂಮದಲ್ಲ ಐಜೆತ್ತಿನಿದ್ದವರ ಗೊತ್ತೇಜಿ ಪಂಡ ಕೋಡೆ ನಿದ್ರೆ ಅನ್ಪಂದೆ ಮುರಂದ ನಿದ್ರೆ ಎಲ್ಲ ಕೋಡೆ ಹೊರನೆ ಬರ್ತದೆ ನಂಚೆ ಗೊತ್ತಾಯ್ತಿಜಿ ಸುಮಾರು ಲೆತ್ತಳಿಗೆ ಅಂಚ ದಾದನ ಗೊತ್ತುಜಿ ಕೋಡೆ ದೈತ ನಾ ಪರ್ಣಿ ಆಯ್ತು ಅದಿಪ್ಪೋಡು ಸೀತಾ ಜೀರ ಬರ್ದು ದೊಂಡೆ ಕಟ್ಟಿಲೆ ಕಾಪುಂಡು ಅಂಚ ಓಕೆ ನಾನು ಈ ಕಸನಲ್ಲಿ ಜ್ವರ ಕಮ್ಮಿ ಅಂಡುವಂತೆ ಅಂಚ ಮೋನ್ ದೆಕ್ಕಳನ ಬ್ರಷ್ ತಿರ್ತಿಲ್ಲ ಹಿಡ್ಬಿಡ್ದು ಬತ್ತಿತ್ತೆ ಅಂಚ ಅವೇನು ಪತ್ತೊಂದು ಅರಿಯರೆ ಪೋಯಿ ಇಂಕುಲ ನನ್ನ ಚಾಯ್ ಬರ್ದು ಬೊಕ್ಕ ಏನು ತಿಕ್ಕುವೆ ಪಾತೆರಿಯರೆ. ಓಕೆ, ಬೊಕ್ಕ ತುಕ ಫೋನಾಗ ಒಂಜ ವೀಡಿಯೋ ಮನ್ಪೇನು. ಓಕೆನಾ? ನನ್ನ ಮಾಮನ ಕ್ಲೀನಡೆ ಪೂರ ಪೋದು ಪಂಡದು ಪೂರ ಬರೋಡೋರ ಮಾತೆರಡಲ್ಲ ಫ್ರೆಂಡ್ಸ್ ಚಾ ಪೂರ ಬರ್ದ ಎಂಕ್ಲೋರ ಮಾಮಿನ ಇಲ್ಲಡೆ ಪಿದಾಡಿಯ ಪಂಡ ಅಲ್ಪ ಮಾಮಿ ಶಾಲೆಗೂ ಪಿದಾಡಿ ತಿಕ್ಬೇರ ಅಂಚ ಅವರ ಅರ್ಧ ಪಾತೆರ್ದು ಬರ್ಕಂದು ಬೊಕ್ಕ ತಿಕ್ಕುಜರು ಬಾಕಿ ದಾಖಲನ ಪೂರ ಇಲ್ಲಡೆ ಇಲ್ಲೇರು ಯಾರು ತಿಕ್ಕಾಯರು ಅಂಚ ಅರ್ಧವರ ಪಾತೆರ ಪಪ್ಪ ಎಂಕ್ಲು. ಓಕೆ, ನಾನು ಬೊಕ್ಕ ತಿಕ್ಕು ನಡೆ ಪೋಂದಿಲ್ಲ ಪಂಡ ಅಲ್ಪ ಪಾತ್ರೆ ದೀತು ಕೊಡ್ತಾನೆ ಮಿಂಟ ಪತ್ತಾನೆ ಅಲ್ಪ ದೆಂಜಿ ಒಂದು ಪರವಾಣೊಂದಿಲ್ಲೇರು ಅಂಚ ತೂಡಿತ್ತೆ ದೆಂಜಿ ಮಲ್ತದ ಆಂಡ ಜಗೊತ್ತುಜಿ ಅಂಚ ಅಡಿಗೆ ಪೋಂದಿಲ್ಲ ಒಂತೆ ಕುಂಟು ಪೂರ ಅರ್ಧಾರೆಂಡು ಕುಂಟು ಪೂರ ಅರ್ಧಬಾರ್ದು ಒಂಜಿ ಪದ್ರಡ ಅಂಟನಾಗ ಇಲ್ಲ ಅಡಿಪಿದಾಡ್ನಲ್ಲ ಒನಸಕ್ಕೆ ಬರೋ ಒಂದು ತರಜ್ಜಿ ದೆಂಜಿ ಅನ್ ಪರೆಂಡು ಅಂಚ ಮಾಮಿನ ಕೈನ ಪೂರ ಲೆತ್ತುಂಡು ಬರುವೇರು ಅಂಜ ಪತ್ತೇಕ ದೆಂಜಿ ಒಂದು ಪರ ಸುರು ಮುಕ್ಕ ದೆಂಜಿ ಕಜಿಪ್ಪದು ಮಾಮಿನ ಕಡೆದು ಪುರಾಣಿಗೆ ಎಂಗ್ಲೇನು ಕಾತದು ಅಂಚ ದಾಯ್ತ ಮತ್ತ ಪಾಡ್ದೇರಂದು ಗೊತ್ತು ಜೆಂಕ್ ಬೊಕ್ಕರಡ ಕೇಂದೆ ಪನ್ಪೇನ್ ಜಿತ್ತೆ ಎಂಗ್ಲು ದೆಂಜಿ ಸಜ್ಜಿ ಮನ್ಪ ಸಜ್ಜಿ ಮಂತದು ಬೊಕ್ಕ ಒನಸುಗುಂತರ ಒಂದು ಎಂಗ್ಲು ಬೇಗ ಪೋಡುಂದುಲ್ಲ ಅಂಚ. ಓಕೆ, ಅದ್ರ ಬತ್ತೇಕ ವಿಡಿಯೋ ಫ್ರೆಂಡ್ಸ್ ಎಂಕ್ಲು ದೆಂಜಿ ಮಲ್ಪರೆ ಅಂದ್ರೆ ರೆಡಿ ಅನಾಗ ಬರ್ಸದೋರಿನು ಮುಲ್ಪ ಜೋರು ಇಂದೆ ದೆಂಜಿ ಅನ್ಪರೆ ಊರ ಜನ ಪೂರ ರೆಡಿ ಆಯ್ರು ನಾನು ಮುಲ್ಪನೆ ಕುಳ್ಳುದು ದೆಂಜಿ ಮಲ್ಪನೆ ಪಂಡನೇಟ ಒಂಜಿ ತೂಮು ಅಂತೇರು ಇಂಕ್ಲು ಇಂಚಿನ ಅನ್ಪರೆ ಗೊತ್ತುದಿ ನೀರು ಪೋಪುನ ಅಂಚ ದೆಕ್ಕದು ಬುಡಿಯರ ಆಪುನದ ಅಂಚ ಮುಲ್ಪನೆ ಇಂಕ್ಲು ಒಂದು ಸಜ್ಜಿ ಅನ್ಪನೆ ಅಂದು ಬರ್ಸದುಲ್ಲ ಏತು ಜೋರು ಬರೋದು ನೀರಲ್ಲಿ ಇನಿ ಬರ್ಸಾನೆ ನಾನು ಮುರಂದ ಲೆಕ್ಕ ಎನ್ನ ಮುದ್ದುನುದುಲೆಗೆ ಆಯ್ ಬೊಲ್ಪುಲ್ಪಿಗೆ ಬೂರ್ ನಿಂದೀನಿ ಅಯ್ಯೋ ಕುರ್ಸು ಬೇಂಚಿಡು ಕುಲೋನಿತ್ತೆ ಬೇಂಚಿಡ್ದು ತಿರ್ತು ಪಾಪ ಅಂಚೆ ಚೂರಿ ನೀ ಬೊಲ್ಪುಗೆ ಬುಲಿಪಾಯ ಬಾಬೇನು ಅಂಚ ಎನ್ನ ಯಜಮಾನ್ರೇನು ಬರಿಯರ ಎಂದೆ ಆ ರೌಲಿಯ ಬಾಕಿ ಆಯ್ರು ಬರ್ಸಲ ಜೋರು ಬರ್ತದೆ ನನ್ನ ಪಕ್ಕ ಬರೆಯರು ಆ ಒಂದಿ ಕಡೆ ಕುಳ್ಳುದೇ ಬಾಕಿ ಒಕ್ಕ ಬರ್ಪುಜೇರ ಅಂಚ ಅಂಚೆ ಒಕ್ಕ ತುಲೆ ಎನ್ನ ಎಣ್ಣೆ ಮಾಮಿ ಗಡಿ ದೆಂಜಿ ಅನ್ಪರೆ ಎಕ್ಸ್ಪರ್ಟ್ ದೆಂಜಿದ ಕಜಿ ಪುಟಿ ಪುಜೇರು ಅನ್ನ ದೆಂಜಿ ಮಲ್ಪುನ ಇಟ್ಟು ನಂಬರ್ 1 ಅಂಚ ಎಂಕ ನಾಯಿಲ ರೆಡಿ ಆತು ದೆಂಜಿ ಹಚ್ಬಂದ್ರೆ ಬಾಯಂಗ ಒಂದು ಅಂತ ಮಾಮನ ಮಗರಿ ಚೇವು ಧೈರ್ಯ ಹೋಯ್ಯಂದುಲ್ಲೆ ಮುಲ್ಪ ಪಾಡಿಯರ ಇಟ್ಟಿತ್ತು ಮಲ್ಲ ಚೇವು ಧೈರ್ಯ ಇತ್ತು ಇದ್ದೆ ಪಾಪ ಬರ್ತದೆ ಮಾಮಿಲ ತುಲೆ ಎನ್ನ ಮಲ್ಲ ಮಾಮಿಲ ರೆಡಿ ದೆಂಜಿ ರಾಜಿ ಅನ್ಪರೆ ದೆಂಜಿ ಸಜ್ಜಿ ಅನ್ಪರೆ ತುಲೆ ಎತ್ತು ಜೋರು ಬರ್ಸ ಆರೊಂದೊಂದು ತುಲೆ ಭಯಂಕರ ಬರ್ಸ ಇನಿ ಅವೇ ಬತ್ತೇರು ಪಂತಿ ಒಂದು ಬತ್ತೇರು ರಡ್ಡ ಕಚ್ಚೇಲು ಭಾರಿ ಜೋರು ಬರ್ಸ ಫ್ರೆಂಡ್ಸ್ ತುಲೆಗೆ ಇನಿ ಬರ್ಸನೆ ನಂದು ಇಡೀ ದಿನ ಎಂಚ ಅರಿಪುನು ಅಣ್ಯರಲ್ಲಿ ನೀರು ಅಬೋ ದೇವ ಅಕ್ಕಳು ಪಂತಿ ಓದಿತ್ತೇರು ಪಂತಿ ಹೋಯ್ನಲ್ಲ ಚಂಡಿ ಬನ್ನಾಗ ಅವು ದೂರ ಏನೋ ಜಾನಿ ತೋಟದ ಇಪ್ಪದಿತ್ತು ಅಲ್ಪಾರ್ದಲ್ಲಿ ಪಂತಿ ಬರ್ತಾನೆ ಎಂತ ರಡ್ಡ ಮೀನು ದಿಕ್ಕದನು ಅವೇನಿತ್ತೆ ಚೂರು ಗೊಂಜ ಪುರ ಪಾಡ್ದು ಅಯ್ಯನ ಸಜ್ಜಿ ಅನ್ಪೀರು ಮಾಮಿನ ತುಳಿ ಮೂಲೊಂಜಿ ಮಾಮಿ ಬೊಕ್ಕೊಂಜಿ ಮಾಮಿ ಮುಲ್ಪೊಲ್ಲೇರು
ನನಗೆ ಮಾಮಿ ಬರೋಡಾತಿ ಅವಿ ಇಂಚ ಮನ್ಪುನೆ ತುಲೆ ಬೊಂಜಾಡು ಮುಕ್ಕಾಡು ಒಕ್ಕ ಸಜ್ಜೆ ಅನ್ಕೊಡು ಏನು ದೊಂಡೆ ವಿಚಾರ ಸೈಯೋಡ ಅಂದ ಆತು ಬರ್ಸ ಅವರೊಂದು ಮುಲ್ಪ ಈ ಮೆಲ್ಲ ಹಾತಿರ್ನ ನೀಗ್ಲಿ ಕೇನಲ್ಲ ಕೇನಂದು ಹಾ ತೂಪುಂದಿಲೆಗೆ ಬಗ್ಗದು ಮಗೆ ಒಂಜಿ ಬಗ್ಗದು ತುಪ್ಪಿ ಇಲ್ಲ ಜಂಜಿ ಜೀವ ಜೀವನೇ ಉಂಡು ಕೋಡದ ಲೆಕ್ಕನೆ ತುಲೆ ಸಜ್ಜು ಅಂತ ಒಂದುಲ್ಲೇರು ಮಾಮಿ ತುಲೆ ಕರೆಂಟ್ ಲಜ್ಜಿನಿ ಮರ ಬುಡ್ದು ನಿಗೆ ಅಲ್ಪ ಅವಲ ಇದು ನಾವು ಜಾರುಣ ಇಕ್ಕೋಸ್ಕರ ಬೊಂಜ ಬಾರದು ಇದೇನು ಸಜ್ಜೆ ಅನ್ಪನೇನು ತುಲೆ ಬೊಂಜ ಬಾಡ್ನೇಡು ಸುಲಭ ಮೀನು ಸಜ್ಜೆ ಅನ್ಕರೆ ಇಕ್ಕಿನಿ ರಡ್ಡೆ ರಡ್ಡು ಮೂಜಿತ್ತು ಏನು ಪತ್ತಾರ ಐದು ರಡ್ಡು ತಿಕ್ಕನ ಆಯ್ತು ಮಾಮಿ ಬರೋಂದುಲ್ಲೇರು ಒಂಜಿ ಮಾಮಿ ಒಂಜಿ ಇಂದು ಪೂರ ಪಾಡೊಂದು ಅಲ್ಪರ ಪೂರ ಪಾಡೊಂದು ಮಂಡೆಗೆ ದೆಂಗಿ ಅಲ್ಪರೆ ತುಲೆ ಅವು ಬಲಿಪುನು ಓಡೆ ಮಾತ ತುಲೆ ತಲೆ ಬಲ್ತೊಂದುಂಡವು ಕೆರಿಯರ್ ಕೆರಿಯರ್ ಮಾಮಿ ಯಾಬ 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 ತುಲೆ ಮಾಮಿನಕ್ಲೆ ಎಂತುಲ್ಯ ಮುಳ್ಳು ದೆಂಜಿದ ಬೆರಿಯ ಮಲಿಪುನ ಸೀನು ದೆಂಜಿನ ಕೆರ್ಪುನ ಸೀನು ತುಲೆ ಮಾಮಿನಕ್ಲು ತುಲೆ ಮಾಮಿನಕ್ಲ ಸರ್ಕಸ್ ತುಲೆ ಮುಳು ದೆಂಜಿನ ಕೆರಿಯರೆ ಅಬ್ಬ ಯಬ ಯಬ ಭಯಂಕರ ಸ್ಟ್ರಾಂಗ್ ಇಲ್ಲೇರ ಮಲ್ಲ ಮಾಮಿ ಅನ್ನ ಅಬೆ ಅಬೆ ತುಲೆ ಅಂಚ ಕೆರಡು ಎನ್ನ ಮುಸುಡು ಎತ್ತು ಜರ್ನ ಯಾರು ಮಕ್ಕಳು 10 ಸಾತಿ ರಾಕ್ತಂದೆ ಅಬೇ ಅಬೇ ಬತ್ತ ಬತ್ತ ಕಾರೋ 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 ಎನ್ನಡೆಗೆ ಬಾಲ್ತೊಂದತ್ತು ನಾವು ಅದ ಕೊಂಬೆರಲ್ಲಿ ತೆಪ್ಪಲೆ ಮಾಮಿ ಆ ಕೊಂಬೆರಲ್ಲಿ ತೆಪ್ಪಲೆ ಈಗ ನಾರಿಕಿದ್ದೀವಿ ಮಂಗ ಅವು ಸರಿ ಅವು ತೊಂದರೆ ಇದ್ದಿಂದ ಕೈಯರ ಇಷ್ಟೇ ಇದ್ದೆ ಅಂಚ ಬರೋದಿತ್ತು pati korde olol dian ay ko jerege baldi undai jande kuda aklage enu baldi patodinar pokkade kirmondura ana mugina ಮುಳುವಂತಂದ್ರೆ ಸಜ್ಜೆ ಒಂದುಂಡು ತುಲೆ ಮತ್ತೆಲ್ಲ ಸಜ್ಜೆ ಅನ್ಕೊಂಡು ಭಯಂಕರ ಬಿಸಿ ಆತೀರ್ ತಗೋರ 3 ಜನ ಲಿಂಚು ತುಲೆಗೆ ತುಲೆ ಮಾವಿನ ಹಾಕಲ ದೆಂಜಿ ಪೂರ ಸಜ್ಜೆ ಅಂಡು ಬೊಕ್ಕ ಮಲ್ಲ ಮಾಮಿ ಕಡೆದು ಪೂರ ದೀತೆರಿಗೆ ನನ್ನ ಕಾಜಿಪ್ಪು ಡೈರೆಕ್ಟ್ ಮನ್ಪುನೆ ತುಲೆ ನನ್ನ ಹೀರೇನು ಕೊನೊಂದು ಹೋಯ್ತು ದಕ್ಕನ್ನಾಂಡು ಅಂಚ ನಾನಿ ಬಣ್ಣ ಎಲ್ಲೇ ಇತ್ತೇನಂದು ಕಂಜಿ ಇತ್ತೆ ಮಲ್ಲಾತನಂತೆ ಬಾಕಿದೇನು ಪೂರ ಕೊನದು ಕಟ್ಟದೇರು ಎಂದು ಪಂತಿ ಪೆತ್ತಾಗ ವಾಡ್ನ ಪಂತಿ ಈ ಸತಿ ನಡ್ತೇರಿಗೆ ಮಾಮ ಪೆತ್ತ ಉಂಡು ತುಲೆ ಮುಲ್ಪನೆ ಅವು ಇತ್ತೆ ಪ್ರೆಗ್ನೆಂಟ್ ಅಂಚ ಅವು ಕಂಜಿ ಬಾಡಿಯರ ಆತನಿಗೆ ಅಂಚ ಏನು ಕಟ್ಟದು ಜೇರು ರಡ್ಡೇನು ಕೊನದು ಕಟ್ಟಿಯರು ತುಲೆಗೆ ಎಂದು ಎನ್ನ ಮಾಮ ಬುಟ್ಟಿ ಮಾಂತದಿನಿ ಪೂರ ಕೊಯ್ಯರ ಆಪುಂಡು ನೆಟ್ಟೆ ಇಂಚ ಎನ್ನ ಮಾಮ ಬುಟ್ಟಿ ಪೂರ ನೆಯ್ಪೇರು ಆಂಡ ಅಂಚ ತುಲೆ ಎತ್ತು ಶೋಕ್ ಮಂತೇರದ ಖುಷಿ ಆಗುಂಟು ಅರೆ ಆರು ದುಮ್ಮು ಪೂರ ಮಂತೊಂದಿದ್ದೇರು ಯಾನ್ ಅಂಚ ಪಣ ಒಂತೆ ಏನೋರ ಬರ್ಪೆ ಮಾಮ ವೀಡಿಯೋ ಮಾಡ್ತಾರೆ ಎಂದು ಆರು ಒಂದ್ ದಿನ ಕ್ಲೋನ್ ಮಂತನಿಗೆ ಅಂಚ ಏನಿತ್ತು ಜೆ ವೀಡಿಯೋ ಅನ್ಪರೆ ತೂಕ ನಾನವರ ಪಾಂಡಲವರ ಟೈಮ್ ಇತ್ತು ನಾ ಜಿಂಜ ದಿನ ಕುಳ್ಳಿ ನಾನು 2 ಒಂಜಿ ಪಂಕ ಎಂದು ಒಂಜಿ ಬೊಕ್ಕಂಜಿ ಅರೆಗು ನೆನಪುಂಡ ಇಜ್ಜಂದು ತೂವರೆ ಆರು ದುಮ್ಮು ಮಂತೊಂತೇರು ಮರತು ಒಂದು ಪರ್ಕಟ್ ಒಂಜಿ ಪೂರುಡು ಮಂತದೆ ಯಾರು ಇಂಚ
ಪಂಡ ನೆನಪುಂಡ ಇದ್ದ ತೂವಾರ ಎಂದೇನು ಅಂತಾರೆ ಕೈ ಇಲ್ದ ಲೆಕ್ಕ ಶೋಕತ್ತನೆ ಇಂಕೊಂದು ಇಷ್ಟ ಸೂಪರ್ ಆತು ನಂದು ಹೊತ್ತಿನ ಇರ್ದವ್ರ ಎಂಕ್ಲು ಉಲಾಯಿ ಅಡಿಗೆ ಅಂತ ಒಂದುಲ್ಲ ದಿಕ್ಕೇಳ್ದು ಇದಿಂದ ಪೋಯರ್ ಸ್ವಲ್ಪ ಇದೇ ಮಂತದಿತ್ತಲ್ಪ ಅಂಚ ತುಲೆ ನೆಕ್ ನೀರುಳ್ಳಿ ಉಪ್ಪು ಪುರ ಪಾರ್ದು ಮಂಜಲ್ ಪುರ ಪಾರ್ದು ಮತ್ತೆ ಬೇಯರ ದೀನಿ ನೀನು ಮಣ್ಣದ ಕರತ್ತ ಕಜಿಪು ಬಾರಿ ಟೇಸ್ಟ್ ಆತ ಹಲ್ಲಿಡು ಪುರ ಜಾಸ್ತಿ ಮಣ್ಣದ ಕರಟ್ ನೀನು ತೂನಾಗ ತೂಲೆಗೆ ಚಿತ್ತು ಪುಲಿಂದು ಇಲೆಕ ಚಿತ್ತು ಪುಲಿಂದು ಇಲೆಕ ನೆಕ್ ನೀರು ಪಾಡ್ರೆ ಉಂಡು ಪಂಡ ಇತ್ತೆ ಚೂರು ದೀನಿ ಆತ್ತೆ ಎಂದು ಕರ ಅಂಚ ನೀರು ಪೂಟುದು ಜಿ ನಿಕ್ಕುಲ ಕೊನೋದು ಅಂಚೆನಿಂದ ದಿ ಕೇಳುದಿ ಓಡ್ಚಿ ನೀರು ವಾಡಿಯರ ಉಂಡು ನೀರು ಪಾಡುಜೇರಿಗೆ ನೀರ ಬದಲು ಅರೆಪ್ಪು ಕಡೆ ದೀತನೆ ಇರ್ದವರ ಅರೆಪ್ಪೆ ಪಾಡುವರಿಗೆ ಡೈರೆಕ್ಟ್ ಅಂಚ ಅವೇ ಅಪ್ಪ ಇತ್ತೆ ಬೇಯಿಪ್ಪು ನಿಕ್ಕು ದಾಯ್ತ ಮತ್ತೆ ಸಾಮಾನು ಪಾಡಿರೋ ನಾನು ನೆರ್ದುಂಬು ಮಂತನ ವೀಡಿಯೋ ಉಂಡು ಐಟ್ ಬೋದು ನಿಕ್ಲು ಸರ್ಚ್ ಅನ್ಪೊಲಿ ಓಕೆ ಐಕೆ ಫುಲ್ ವೀಡಿಯೋ ಮಂತು ತೋಚ್ಪದಜಿ ಅಂಚ ಈತೆ ಅಂಚ ಚೂರು ತೋಚ್ಪವನೆ ಪೂರ ಎಡ್ಡೆ ಮುಂಚಿ ದಾಶಿಮಿ ನೀರುಳ್ಳಿ ಉಳ್ಳುಳ್ಳಿ ಜೀರ್ದಾರಿ ದಾಶಿಮಿ ಮೆತ್ತೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪುಳಿ ಆತ ಬಗೆ ಪಾಡ್ದೇರು ಮಾಮಿ ಪನ್ನೆ ಕೇಂದ್ರದ ನಿಕ್ಲಿ ಆತ ಬಗೆ ಪಾಡ್ದು ಕಡೆದಿ ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚಿ ಅದ್ರ ಪಾಡ್ದು ಅರೆಪ್ಪುಡೆ ಬೇಯರದಿ ಒಂದು ಅಡಿಗೆ ಮುಲು ಪೂರ ಪಂಡೇರು ಮಾಮಿ ನಕ್ಲು ದಾದ ಮಾತ ಪಾಡ್ದು ಮುಲ್ಪೈತಲೆ ಬೆಯ್ಯೋನುಂಡು ಅವು ಪೂರ ಕಜಿ ಪಾಯಿನ ಹಿಡ್ದೊಕ್ಕ ಯಾನ್ ತಿನ್ಪುಜಿ ಆಂಡಲ ನಿಕ್ಲೆಗೆ ಏನೊಂಜಿ ತೋಚ್ಪವೆ ಪಂಡ ತಿನ್ಪು ನಕ್ಲುಲೇರು ಅಕ್ಲು ಟೇಸ್ಟ್ ಪಂಡ್ವೇರು ಎಂಚ ಆತನಂದು ಅవి ನಾನು ನಿಕ್ಲೆ ಬೊಕ್ಕ ತೋಚ್ಪವೆ ಓಕೆ ಬೊಕ್ಕ ಎಂಗ್ಲೆ ಲೇಟ್ಲಾನ ನನ್ನ ಪಿದಾಡ್ನೆ ಎಂಕುಲ್ಲ ಒನಸು ಪೂರ ಒಂಥರ ಟೈಮ್ ಇದ್ದಿ ತುಲೆ ದುಮ್ಮು ಪೂರ ಪರ್ನದ ಕೈಲಿ ನಿಂಚ ಹಾಕಡು ಅಂತೀರು ನಿಕ್ಲೆ ನಡಿಯರಂಡಲ್ಲ ಹಾಕುಡು ನಾಲ್ಕು ಎಂಕೊಂಜಿ ಕಮೆಂಟ್ ಅನ್ಬಿಲ್ಲ ಅಡಿಗೆ ಮುಡಿ ಇಂಚ ಹಾಕಿಡ್ದು ಇನ್ನ ಬೇಗ ಪರ್ನುನಿಗೆ ಕೈಲಿ ಅಂಚ ಮಾಮಿ ದೆಂಜಿ ಕೆರ್ನೇನು పిల్లిని కేరలేక మనొందు లేరు మావాడ స్టోరీ అనుకుని నేను ఏం కెరియన్ మామ ఈ కెరియర్ ఉండా అంచ సరే ಆಂಡ್ ದೆಂಜಿ ಕೆರ್ದಲ ಆಂಡ್ 3 ಜನ ಪೊರಡು ಹೊಡೆದು ಕಜಿಪುಲ ಆವೊಂದುಂಡು ಬೈಯೊಂದುಂಡು ಹಿಂಗೆ ವೆರಿ ಪಂತಿ ಓದು ಅತ್ತೆ ಮಾಮನ ಮಗೆ ಮಾಮಲ ಪಂತಿ ಓದು ಬರ್ತದು ಚಾಯಾಗ ರೆಡಿ ಅಂತಂದು ಚಾಯ ಬರಿಯರೆ 10 ಗಂಟೆದ ಎಂಕ್ಲೆ ಪುರ ಮುಲ್ಪ ಹಲ್ಲಿಡು 10 ಗಂಟೆಯವರ ಚಾಯ ಓಡು ಪಂಡ ಬೊಲ್ಪುಗಾದ ಚಾ ಬರ್ಪುಜಿರು ಒನಸ್ ಇನಿ 11 ಗಂಟೆ ಅಂದು ಬರ್ಸ ಆತದೆ ಬೊಲ್ಪುಗೆ ಬರ್ಸ ಲೇಟ್ ಆಂಡ್ ಪಜಿರ್ ಕೊನತನಗ ಲೇಟ್ ಆದು ಚಾಯ್ ಲೇಟ್ ಆಂಡ್ ಇಜಿಗ 10 ಗಂಟೆ ಚಾ ಪುನ ಅಂಚ ಅಂಚೆ ಐತಿ ಡೇಟ್ ಜಂಜಿ ಕಟ್ ಮಲ್ಪರಿತ್ತು ಮಕ್ಕಳ ಲೇಟ್ ಆಂಡ್ ಆ ಪ್ರಬಂಧ ಬರೆಯರೆ ಉಂಡು ಏಳಂಜರೆಗೆ ಅಂಚ ಬಾಯಿ ವಟ್ಟ ಅಂತೊಂದುಲ್ಲೇರು ಅಯ್ಯೋ ದೇವ್ ಗಸಿ ಅವನ್ ಬರ್ತಂಡು ತೊಂದರ್ತನ ರೆಡಿ ಹಾಕೊಂಡು ಬೆಂಜಿದಾಗ ಪಿದಾಡುವ ನಾನು ಗಂಟೆ ಅನ್ನ ಸುಮಾರು ನಾನು ಪಿದಾಡ್ದಾಯಕನೆ ಲಾಗ್ ಸ್ಟಾರ್ಟ್ ಅನ್ಪೇನು ಓಕೆನಾ ಸುಲೆ ಯಾನು ಪಿದಾಡಿಯ ಮುಲ್ಪಾರ್ದು ಏನ ಮಾಮನ ಅನ್ಪಾರ್ದು ನಾನು ಐತೆ ಅಲ್ಪ ಮಾಮನ ಐತೆ ಪುರ ಪಂಡದು ನಾನು ಪಿದಾಡು ರಿಕ್ಷಾ ಬರಿಯರ ಹೊನೊಂದುಲ್ಲೆ ನಮಗೆ ಕಾಲ್ ಅಂತಂದುಲ್ಲೆ ರಿಕ್ಷಾ ಬರ್ತಕ್ಕೆ ರಿಕ್ಷಾಡು ಹೋಗ್ನೆ ಎಂಗ್ಲು ಲೇಟ್ ಆದ್ಕೊಂಡ ಮಸ್ತ್ ಲೇಟ್ ಆಗ ನಿಂಗೆ ಬಸ್ ಪೂರ ತಿಕ್ಕೋಜಿ ಅಂಚ ಅಂಚ ಐನಾತ ಬೇಗ ಪಿದಾಡಿ ಎಂಗ್ಲು ಓಕೆ ನಾನು ಫೋನಾಗ ವಿಡಿಯೋ ಮಾಡ್ಪೆ ನಾನು ಫ್ರೆಂಡ್ಸ್ ಏನು ಮಲಾಮ ನಡೆ ಪನೀರ್ ಎಂದು ಬರ್ತೇನೆ ನಾನು ಪಿದಾಡ್ನೆ ಎಂಗ್ಲು ಬಾಯ್ ಬಾಯ್ ಟಾಟಾ ಮಾತೆಲ್ಲ ಬಾಯ್ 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 ವಿಷೋಡ್ಗೆ ಎತ್ತಿ ಆದ್ರೆ ವಿಷೋಡು ಬಸ್ ಬಸ್ ಇಜ್ಜಿ ಬಸ್ ಒಂಜಿ ಪಾಸ್ ಆನೆ ಓಕೆ ನಾನು ಏನು ಬಿಟ್ಲಾಗ ಹೋದಾಯ್ತು ಅವರ ವೀಡಿಯೋ ಮಾಡಿ ಕೊಟ್ಟದು ಬರ್ಸ Joy of the first steps of a child. It's the joy of your great grandmother's smile. We came a long way, but we ain't slowing down. We got a strong pace, and we ain't losing ground.
ಫ್ರೆಂಡ್ಸ್ ಎಂಗ್ಳು ಬಿಟ್ಟು വീട്ടിലാകെത്തിയ വീട്ടിലാകെത്തിയത് ഓണസ് കൂടാണ്ട് ഹോട്ടലിൽ പോയി അപ്പോൾ വീഡിയോ മാത്രം അയച്ചു എനിക്ക് ബസ്സിൽ റെഡി ഉണ്ട് ബസ് തിക്കുണ്ട് കേരള ബീച്ചുണ്ട് ഇല്ലടി പോയി വീഡിയോ നോക്കണം കേരള കിട്ടിയ കേരള ബസ് ഇട്ടില്ല കേരളക്ക് ഇല്ലടി ഒന്നുമില്ല ബസ് കയറ്റിയപ്പോൾ ജോറ് ബസ്സാണ് നാട്ടിലേക്കുള്ള ബസ് എത്തിക്കില്ല നಮಗೆ വിളിക്കണേ